ಫ್ರೆಂಡ್ಸ್ ಪ್ರಾಮಾಣಿಕವಾದ ಒಂಜಿ ವಿಷಯನ ಪನೋಡುಂದ ಏರ್ ಮಾತ ಹೊಸ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದಾರ ನಿಕ್ಲೆಗ್ ಒಂಜಿ ವಿಡಿಯೋಲೆಗ್ ಪುರ 5 10 15 20 ವ್ಯೂಸ್ ಅತನ ಜಾಸ್ತಿ ಬಂದ 5 ವ್ಯೂಸ್ ಬರೊಂದುಂಡು ಪಂದಂಡ ಈ ವಿಡಿಯೋ ಯಾ ನಿಕ್ಲೆಗ್ ಬೋಡಾದೆ ಮಂತದೆ ಸೊ ನಿಕ್ಲೆಗ್ ಒಂಜಿ ಫೇಕ್ ಮೋಟಿವೇಶನ್ ಕೊರ್ರೆ ಯಾನಿ ಈ ವಿಡಿಯೋ ಮಲ್ತೊಂದುಜ್ಜಿ ಈ ವಿಡಿಯೋ ಯಾ ನಿಕ್ಲೆಗ್ ತೆರಿಪಾದ ಕೊರ್ಪೆ ಹೊಸತ್ತು ಯೂಟ್ಯೂಬರ್ ನಕ್ಲೆಗ್ 2026 ಇಡ್ ಸುರುಕು ಮಸ್ತ್ ವ್ಯೂಸ್ ಕಮ್ಮಿ ದಾಯ ಬರ್ಪುಂಡು ಪಂದ್ ಐತ ರಿಯಲ್ ರೀಸನ್ ದಾದ ಪಂದ್ ನಮ್ಮ ಈ ವಿಡಿಯೋ ತೂಕ ಬೊಕ್ಕ ನಿಕ್ಲು ಐಕ್ ದಾದ ಮನ್ಪುಡು ಪಂದಿಲ್ಲ ನಮ್ಮ ಈ ವಿಡಿಯೋ ತೆರಿಯುನ್ಗ ಒಂಜಿ ವೇಳೆ ನಿಕ್ಲು ಯೂಟ್ಯೂಬ್ ಸೀರಿಯಸ್ ಆದ ದೆತೊಂದು ಇತ್ತಂಡ ಈ ವಿಡಿಯೋನು ಕಡೆ ಮುಟ್ಟ ತುಳಿ ಒಂಜಿ ಸತ್ಯದಾದ ಪಂಡದಂಡ ನಮ್ಮ ಇತ್ತ ಯೂಟ್ಯೂಬ್ ಕಮ್ಮಿ ವ್ಯೂಸ್ ಬರೊಂದುಂಡು ಪಂಡ ಅವು ನಮ್ಮ ಫೇಲ್ಯೂರ್ ಅತ್ ಇನ್ನೊಂಜಿ ನಾರ್ಮಲ್ ವಿಷಯ ಇಷ್ಟೇ ಏಪಲ ನಮ್ಮ ಚಾನೆಲ್ ಸ್ಟಾರ್ಟ್ ಮಂತದ ವಿಡಿಯೋಸ್ ಪಾಡ್ನಾಗ ನಂಗೆ ಕಮ್ಮಿ ವ್ಯೂಸೇ ಬರ್ಪಿನಿ ಒಂಜ 10 15 20 100 ಅಂಚ ಇದು ನಾರ್ಮಲ್ ವಿಷಯ ದಾಯ ಪಂಡ ಯೂಟ್ಯೂಬ್ ನಮ್ಮನ್ನು ಸುರೂಟೆ ನಂಬುಚಿ ಯೂಟ್ಯೂಬ್ ದ ಅಲ್ಗೋರಿದಮ್ ನಮ್ಮನ್ನು ಸ್ಟಡಿ ಮಲ್ತೊಂದು ಪುಂಡು ಒಂಜಿ 2 ವಿಡಿಯೋ ಪಾಡಿ ಸಾತಿಗೆ ನಮ್ಮನ್ನು ಒಟ್ರಾಸಿ ವೈರಲ್ ಮಂತ್ ಬಿಡ್ಪುಚಿ ಕೆಲವೇರು ಯೂಟ್ಯೂಬ್ ಮನ್ಪುನೇ ಬಿಡ್ರೆ ಡಿಸೈಡ್ ಮಲ್ಪುವೇರು ದಾಯ ಪಂಡದನ ಯಾನೊಂಜಿ 4 ವಿಡಿಯೋ ಪಾಡಿ ಒಂಜಿ ಚೂರ್ಲ ಜಾಸ್ತಿ ವ್ಯೂಸ್ ಬರೊಂದುಜ್ಜಿ ಇನ್ನು ಪ್ರಯೋಜನ ಇಜ್ಜಿ ಎಂಕ ಒಂದು ಪಂದ್ ಯಾನ ಡಿಸೈಡ್ ಯಾನ ಯೂಟ್ಯೂಬ್ ಮನ್ಪುಜಿ ಪನ್ಪಿನ ಡಿಸೈಡ್ ಅಂತ ತೊಂದ್ವೇರು ಅಂಡಲ್ಲ ಅಕ್ಲ ಐತ ಅರ್ಥ ಮಂತೊಂದು ಜೇರ್ದ ಆದ ಪಂಡದನ ಯೂಟ್ಯೂಬ್ ಪಂಡ ಒಂಜಿ ಅಲ್ಗೋರಿದಮ್ ಸಿಸ್ಟಮ್ ಅವು ಎಲ್ಲ ಜನ ಕೊಲ್ಲೊಂದು ಮನ್ಪುನತ್ ಸೊ ನಮ್ಮ ಎಂಚ ಪುರ ಜಾಸ್ತಿ ಕನ್ಸಿಸ್ಟೆನ್ಸಿ ವಿಡಿಯೋ ಪಾಡೊಂದು ಪೋಪನ ಐಕ್ ತಕ್ಕ ಅವು ಮಿತ್ತು ಪೋಂದು ಪೋಪುಂಡು ಪನ್ಪಿನ ಒಂಜಿ ವಿಷಯ ಸತ್ಯ ವಿಷಯ ಉಂಡು ಅವಿನ ಏರ್ಲ ತೆರಿಯಂದೆ ಕೆಲವರು ಏತೋ ಜನ ಯೂಟ್ಯೂಬ್ ಬುಡ್ತಿನ ಕುಲ್ಲ ಉಳ್ಳೇರು ಬುಡಿಯರೆ ನಮ್ಮಲ್ಲ ಅವರವರ ಯೋಚನೆ ಅನ್ಪ ಅಂದ್ ಬುಡ್ಕ ಮಾರೆ ನಮ್ಮರ್ದ ಆಪುಜಿ ಏತ್ ದಿನ ಅಂದ್ ಪಾಡೋನು ವ್ಯೂಸೆ ಬರ್ಪುಜಿ ಪಂದ್ ಯೋಚನೆ ಮನ್ಪೋ ನಮ್ಮ ಯೂಟ್ಯೂಬ್ ದ ಅಲ್ಗೋರಿದಮ್ ನಮ್ಮ ವಿಡಿಯೋ ನಮ್ಮ ಪಾಡಿಲಕನೆ 1,000 2,000 ಜನಕ್ಲೆ ಕೊನಪುಜಿ ಅವು ಸುರು ನಮ್ಮ ವಿಡಿಯೋನು ಎಲ್ಲೇ ಒಂಜಿ ಗ್ರೂಪ್ ಕಡಪುಂಡು ಎಲ್ಲೇ ಗ್ರೂಪ್ ಕಡಪುರ್ದು ಅಕ್ಲು ಎಂಚ ತೂಪೇರವೇನ ಐತ ಮಿತ್ ಡಿಪೆಂಡ್ ಆಪುಂಡು ಒಂಜಿ ವೇಳೆ ನಮ್ಮ ವಿಡಿಯೋ ಅಕ್ಲಿ ಪೋಯ್ಲಕನೆ ಅಕ್ಲು ಕ್ಲಿಕ್ ಮಂತ ತೂದು ಅವೇನೊಂಜಿ ಏತು ಪುರತು ತೂಪೇರು ವ್ಯೂ ಡ್ಯೂರೇಷನ್ ಅವೇನ್ ಪುರ ತೂದು ಅವು ಒಂಜಿ ವೇಳೆ ಎಡ್ಡೆ ಬತ್ತಂದಂಡ ವ್ಯೂ ಡ್ಯೂರೇಷನ್ ಎಡ್ಡೆ ಬತ್ತಂದಂಡ ತೂಯಿನ ಫಸ್ಟ್ ಜನಕ್ಲಿ ಕಡಪುರ್ನಕ್ಲು ಒಂಜಿ ಇತ್ತೆ ಒಂಜಿ 5 ನಿಮಿಷದ ವಿಡಿಯೋ ಇತ್ತಂದ ನಾವ್ 4 ನಿಮಿಷ ಅಂಡಲ್ಲ ತುಯ್ಯರಂದಂಡ ಅಪಗ ಐಕ ಒಂಜಿ ಎಡ್ಡೆ ಸಿಗ್ನಲ್ ತಿಕ್ಕ ಒಂದು ವಿಡಿಯೋ ಎಡ್ಡೆ ಉಂಡು ಜನಗಳು ತೂವೊಂದುಳ್ಳೇರ್ ಪಂಡದು ಸೊ ಅವು ಕೂಡ ಎಲ್ಲೇ ಕೂಡ ಒಂಜಿ ಗ್ರೂಪ್ ಕಡಪುರ ಶುರು ಅಂಚನೆ ಮಾತನೆಲ್ಲ ಐತ ವ್ಯೂ ದ ಮಿತ್ ವ್ಯೂ ಡ್ಯೂರೇಷನ್ ದ ಮಿತ್ ಅವು ಕೂಡ ಜನಕ್ಲೆ ಕಡಪುರ ಒಂದು ಪೋಪುಂಡು ಸೊ ಸ್ಟಾರ್ಟಿಂಗ್ ಡಿ ಅವ್ನ್ ಎಲ್ಲೇ ಗ್ರೂಪ್ ಮಾತ್ರ ಕಡಪುರ್ನು ಸೊ ಸ್ಟಾರ್ಟಿಂಗ್ ನಂಗೆ ಕೇರಳ ತೂ ಅಂದೆ ಸ್ಕಿಪ್ ಮಂತೇಡ ಬೊಕ್ಕ ಏರ್ಲ ಕ್ಲಿಕ್ ಮಂತನೆ ಪೋಯ್ಜೇಡ ಅವು ಯೂಟ್ಯೂಬ್ ಅಲ್ಗೋರಿದಮ್ ತೆರಿಯೋಂಡು ಈ ವಿಡಿಯೋದಲ್ಲಿ ಆತು ಸ್ಟ್ರಾಂಗ್ ಇಜ್ಜಿ ಸೊ ಜಾಸ್ತಿ ಕೊನಪಿನ ಬುಡ್ಚಿ ಬಂದು ಅಂಚವು ಅಡೇನೆ ಪುಷ್ ಮನ್ಪುನ ಬುಡ್ಪುಂಡು ಸೊ ನಮ್ಮದಾದ ತೆರಿಯೋನೋಡು ಪಂಡ ಸ್ಟಾರ್ಟಿಂಗ್ ಕಮ್ಮಿ ವ್ಯೂಸ್ ಪಂಡ ನಮ್ಮ ಟೆಸ್ಟಿಂಗ್ ಪೀರಿಯಡ್ ಸೊ ಟೆಸ್ಟಿಂಗ್ ಪೀರಿಯಡ್ ಟೆಸ್ಟ್ ಆವೊಂದು ಪುಂಡು ನಮ್ಮನ್ನು ಯೂಟ್ಯೂಬ್ ನಮ್ಮನ್ನು ಟೆಸ್ಟ್ ಮಂತೊಂದು ಪುಂಡು ಸೊ ಅವು ರಿಜೆಕ್ಟ್ ಮನ್ಪುನತ್ತೆ ನಮ್ಮ ವಿಡಿಯೋನು ಅವು ಟೆಸ್ಟ್ ಮನ್ಪುಂಡು ಮೂಜನೆ ರೀಸ್ ದಾದ ಪಂಡ ಸರಿಯಾಯಿನ ಟಾಪಿಕ್ ಇಜ್ಜಂತೆ ನಮ್ಮ ಒಂಜಿ ಟಾಪಿಕ್ ಪಂಡ ನಮ್ಮ ಒಂಜಿ ನೀಶ್ ಓವೇನು ಪತ್ತದ ನಮ್ಮ ಬೇಲೆ ಮನ್ಪುನ ಅವೇ ನೀಶ್ ನಮ್ಮ ವಿಡಿಯೋ ಮಂತೊಂದು ಪೋಂಡ ಎಡ್ಡೆ ವ್ಲಾಗಿಂಗ್ ಅತ್ತನ ನಮ್ಮ ಯೂಟ್ಯೂಬ್ ದ ಟ್ರಿಕ್ಸ್ ಅಂಡ್ ಟಿಪ್ಸ್ ಅತ್ತನ ಒಂಜಿ ಫೈನಾನ್ಸ್ ದ ಬಗ್ಗೆ ನಮ್ಮ ಏರಿಯಾಗಳು ಟೀಚ್ ಮನ್ಪೋಂಡ ಅತನ ಹೆಲ್ತ್ ಟಿಪ್ಸ್ ಕೊರ್ಪನ ಅತನಂಡ ನಮ್ಮ ವರ್ಕೌಟ್ ದ ಬಾಡಿ ಬಿಲ್ಡಿಂಗ್ ದ ಅತನ ಜಿಮ್ ದ ಎಂಚಿನಲ ವಿಷಯ ನಮ್ಮ ಪನ್ನೊಂದು ಪೋಪನ ಅವು ಒಂಜಿ ವಿಷಯವೇ ನಮ್ಮ ಪನ್ನೊಂದು ಮಂತೊಂದು ಪೋಂದಿತ್ತಂಡ ಅವು ಯೂಟ್ಯೂಬ್ ಅಲ್ಗೋರಿದಮ್ ಎಡ್ಡೆ ಹಾಕೊಂಡು ನಮ್ಮ ವಿಡಿಯೋನು ಅರ್ಥ ಮಂತೊಂಡ್ರೆ ಇಜಿಂದ ನಮ್ಮ ಏಪಲ್ ಒಂಜಿ ದಿನ ಅವು ಪಾಡ್ಯ ಒಂಜಿ ದಿನ ಒಂದು ಪಾಡ್ಯ ಒಂಜಿ ದಿನ ಒಂಚ ಬೇತೆ ವಿಡಿಯೋ ಪಾಡ್ಯ ಅಂಚ ಮಂತೊಂದು ಪೋಂಡ ಅವು ಕನ್ಫ್ಯೂಸ್ ಆಪುಂಡು ಯೂಟ್ಯೂಬ್ ಪಂಡ ಏರಿಗೆ ಈ ವಿಡಿಯೋ ಕಡಪುರೋಡು ಪಂದ್ ಸೊ ನಮ್ಮ ಒಂಜಿ ವಿಡಿಯೋಲೇನು ಸೆಟ್ಟಿಂಗ್ ಮಂತ ದೀಪುಣ ಇಮ್ಮನ ವಿಡಿಯೋ ಇಂಚಿನ ಜನಕ್ಲೆಗೆ ಕಡಪುರುವೆ ಅನ್ಪಂಡದು ಐತಲಕನೆ ಅವು ಕಡಪುರ ಒಂದು ಪುಂಡು ಸೊ ನಮ್ಮ ಮಿಕ್ಸ್ ಅಪ್ ಸುರು ಟು ಮಿಕ್ಸ್ ಮಂತ ತೂವಳಿ ನಮ್ಮ ಟ್ರೈ ಮನ್ಪೊಲಿ ಓ ಜಾನರ್ ನಮ್ಮ ವಿಡಿಯೋ ಮನ್ಪೊಲಿ ಪಂಡದು ಸೊ ಒಂತೆ ಸಮಯ ಆಯ್ಬೋಕ ನಮ್ಮ ಓನಲ್ಲ ಒಂಜನ್ ಫಿಕ್ಸ್ ಮಂತೊಂದು ಪೋಡಾಪುಂಡು ಒಂಜ ವ್ಲಾಗ್ ಏಮನ್ ಪೋಡಾಪುಂಡು ಅತ ನನ್ನ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ಏಮನ್ ಪೋಡಾಪುಂಡು ಅತನ ಬೇತದಾದ ನಮ್ಮ ಥಿಂಕ್ ಮಂತದ ಕುಕ್ಕಿಂಗ್ ದ ನವ್ವ ಅವೇನ್ ಮಂತೊಂದು ಪೋಡಾಪುಂಡು ಸೊ ಅಪಗ ಅಲ್ಗೋರಿದಮ್ ಅವು ಸೆಟ್ ಆದುಪುಂಡು ಐ ಮನೆ ವಿಡಿಯೋ ಒಂದುವೇ ಬರ್ಪುಂಡು ಇಂಚಿನನೆ ದಿನ ಬರ್ಪುಂಡು ಇಂಚಿನನೆ ಟೈಮ್ ಬರ್ಪುಂಡು ಪುಷ್ ಮನ್ಪರೆ ಶುರು ಮನ್ಪುಂಡು ಬೊಕ್ಕೊಂಜಿ ವಿಷಯದಾದ ಪಂಡ ನಮ್ಮ ವಿಡಿಯೋಡು ಫಸ್ಟ್ ದ 1:30 ಸೆಕೆಂಡ್ ವೆರಿ ಇಂಪಾರ್ಟೆಂಟ್ ಅವೇನು ನಮ್ಮ ಕರೆಕ್ಟ್ ಅದು ಡೈರೆಕ್ಟ್ ಸ್ಟಾರ್ಟ್ ಮಾಡ್ಬೋದು ನಮ್ಮ ವಿಡಿಯೋ ನಮ್ಮ ದಾದ ಪಣಿಯರ ಪೋಂದುಲ್ಲ ಅಲ್ತರದೇ ಸ್ಟಾರ್ಟ್ ಮಾಡ್ಬೋದು ಅವೇನು ಬುಡ್ದು ನಮ್ಮ ವೆಲ್ಕಮ್ ಟು ಮೈ ಚಾನೆಲ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂದ ಸುರುಕೆ ನಮ್ಮ ಪನ್ನೊಂದು ಪೋಯರ ಬಲ್ಲಿ ಒಂಜಿ ವೇಳೆ ಯಾಲ್ನ ಈ ವಿಷಯ ದುಂಬು ಪನೊಂದಿತೆ ದಾಪಂಡ ನಂಗೆ ಸುರುಕು ಅವು ಐಡಿಯಾ ತಿಕ್ಕುದು ಪೂಜೆ ಇತ್ತ ಬಗ್ಗೆ ನಮ್ಮ ಬೊಕ್ಕೋರೇನು ಫಾಲೋ ಮಂತುಂದು ಪೊತ್ತುದು ಅಂಡ ಇತ್ತ ಪೂರ ನಂಗೆ ಗೊತ್ತಾವಂದು ಬೈದಿನ ಅಂಚೆ ಪೂರ ಪಂಡ್ರೆ ಬಲ್ಲಿ ದಯಪಂಡ ಜನಕುಲು ಏರ್ ನಮ್ಮ ವಿಡಿಯೋ ಬರ್ಪೇರ ಅಕುಲು ಫಸ್ಟ್ ದ 15-30 ಸೆಕೆಂಡ್ ಅಕುಲು ಡಿಸೈಡ್ ಮನ್ಪೇರ ನಮ್ಮ ವಿಡಿಯೋ ತೂವಡ ಬುಡ್ಚ ಪಂಡ ಸೊ ಆ 30 ಸೆಕೆಂಡ್ ನಮ್ಮ ಇಂಪಾರ್ಟೆಂಟ್ ದಾದ ನಮ್ಮ ವಿಡಿಯೋ ಪಂಡ್ರೆ ಪೋದುಲ ನಾವೇನ್ ಕರೆಕ್ಟ್ ಆದ ಒಂಜಿ ಪಂಡ್ರೆ ಸ್ಟಾರ್ಟ್ ಮಂತಂದಂಡ ಅಕುಲು ಉಂತುನ ಪ್ಲಾನ್ ಮನ್ಪೇರು ಸೊ ಈ ಫಸ್ಟ್ ದ 30 ಸೆಕೆಂಡ್ ಹುಕ್ ಪನ್ಪೇರೆ ಸೊ ಹುಕ್ ಸ್ಟ್ರಾಂಗ್ ಆದಿತ್ತಂಡ ಮಾತೆಲ್ಲ ನಮ್ಮ ವಿಡಿಯೋನು ಕಡೆ ಮುಟ್ಟ ತೂಪೇರ ಹುಕ್ ಪಂಡ ನಮ್ಮ ವಿಡಿಯೋದ ಬಗ್ಗೆ ಇನ್ಫಾರ್ಮೇಶನ್ ಕೊರ್ಪಿನಿ ದಾದ ನಮ್ಮ ಪಂಡ್ರೆ ಪೋಂದುಲ ಈ ವಿಡಿಯೋದ ದಾದ ನಿಕ್ಲೆ ತುಯರ್ ತಿಕ್ಕೊಂಡು ದಾದ ಕಲ್ಪರೆ ತಿಕ್ಕೊಂಡು ಪನ್ಪಿನ ಒಂಜಿ ವಿಷಯ ಸ್ಟಾರ್ಟಿಂಗ್ ಡೇ ಅಕ್ಲೆಗ್ ಗೊತ್ತಾಪುಂಡು ಫಸ್ಟ್ ದ 30 ಸೆಕೆಂಡ್
ಬೊಕ್ಕೊಂಜಿ ಮೇಯ್ನ್ ಅದು ಯೂಟ್ಯೂಬ್ ಪೇಷನ್ಸ್ ನಂಕ್ ಮಸ್ತ್ ಅಗತ್ಯ ದಯಪಂಡ ಒಂತೆ ವಿಡಿಯೋ ಪಾಡ್ಲಕನೆ ನಮ್ಮ ವೈರಲ್ ಆಪ ಮಲ್ಲ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪೇರು ಪಂದ್ ಯೋಚನೆ ಮನ್ಪರೆ ಬಲ್ಲಿ ಒರವರ ನಮ್ಮ ಲಕ್ ಎಡ್ಡೆತ್ತನ ನಮ್ಮ ಒಂಜಿ ಎಡ್ಡೆ ಕಂಟೆಂಟ್ ವೈರಲ್ ಆಪಿನಲ್ಲ ಚಾನ್ಸಸ್ ಉಪ್ಪುಂಡು ಒರವರ ಮಸ್ತ್ ಸಮಯ ವೈರಲ್ ಆಪುಜಿ ಆಂಡ ಒಂಜಿ ಎಪ್ಪಂಡಲ ಒಂಜಿ ನೂದು ದಿನ ನಿಕ್ಲು ನೂದು ವಿಡಿಯೋ ಪಾಡ್ಯಾರಂದ ಐಟ್ ಒಂಜಿ ಒಮ್ಮಂಡಲ ವಿಡಿಯೋ ವೈರಲ್ ಆಯರ ಚಾನ್ಸ್ ಲ ಉಂಡು ಬೊಕ ಒಂಜಿ ವಿಡಿಯೋ ವೈರಲ್ ಆಂಡ ಬಾಕಿದ ಪುರ ವಿಡಿಯೋ ರನ್ ಆಯರ ಚಾನ್ಸ್ ಶುರು ಆಪುಂಡು ಸೊ ನಂಕ್ ಪೇಷನ್ಸ್ ಅಗತ್ಯ ನಮ್ಮ ವೈಟ್ ಮಂತೊಂದು ನಮ್ಮ ಬೇಲೆ ಮನ್ಪುಡು ನಮ್ಮ ಮಿತ್ತದೇನು ಸುರುಕೆ ತುಯರ ಬಲ್ಲಿ ಅವು ಆತಾವುಡು ಈತಾವುಡು ಅವೇನ್ ಪುರ ಸುರು ತುಯರ ಪೋಯರ ಬಲ್ಲಿ ಜಸ್ಟ್ ಎಂಕ್ಲಿಗ್ ಥಿಂಕ್ ಮನ್ಪೊಡು ಏತ್ ಮಂಡ ಓಕೆ ನಲ್ಲ ಜಿಂಚಿನ ಉಂಡು ಅವು ಆ ಒಂದು ಪೋಪುಂಡು ನಮ್ಮ ವಿಡಿಯೋ ಮಂತೊಂದು ಪಾಡೊಂದು ಪೋಯಿ ನಮ್ಮ ಬೇಲೆ ಆತೆ ಎಂದು ನಮ್ಮ ಎನ್ನಿಯೋಡು ಐಟ್ಲ ಕನ್ಸಿಸ್ಟೆನ್ಸಿ ಯೂಸ್ ಆಪುಂಡು ದಯಪಂಡ ಏತ್ ವಿಡಿಯೋ ಜಾಸ್ತಿ ನಮ್ಮ ಪಾಡೊಂದು ಪೋಪ ಆತಾವ ಅಲ್ಗೋರಿದಮ್ ನಮ್ಮನ್ನು ಅರ್ಥ ಮಂತೊಂದು ಪೋಪುಂಡು ಐಬೆ ವಿಡಿಯೋ ದಿನೋಲ ಪಾಡೊಂದುಲ್ಲೆ ಒಂದಮ್ ಕನ್ಸಿಸ್ಟ್ ಆದ್ ಉಳ್ಳೆ ಯೂಟ್ಯೂಬ್ ಪಂಡದು ಇಜಿನ ಕೆಲವೇರು ಹೊರ ಬರ್ಪೇರು 4 ದಿನ ವಿಡಿಯೋ ಪಾಡುವೇರು ಬೊಕ ಪೋಪೇರು ಅಂಚನೆ ಮಸ್ತ್ ಜನ ಪೋಂದುಪೇರು ಸೊ ಒಂದು ಸೆಟ್ ಮಂತದು ಪುನಃ ಇಮ್ಮನ ವಿಡಿಯೋ ಕರೆಕ್ಟ್ ಬರೊಂದುಂಟು ವಾರ ಗೊಂಜಂಡ ವಾರ ಗೊಂಜಿ ವಾರ ರಡ್ಡಂಡ ವಾರ ರಡ್ಡು ವಾರ ಮೂಜಂಡ ವಾರ ಮೂಜಿ ದಿನೋಲ ಪಾಡನ ಕೆಲವರು ಪ್ಲಾನ್ ಮನ್ಪೇರು ಪನ್ಪೇರ ತೀರ್ನ ಪಾಡೋಲಿ ಇಜಿನ ವಾರ ಮೂಜಿ ಇಜಿನ ರಡ್ಡಲ ಬೆಸ್ಟೆ ಸೊ ಏರ್ ಮಾತ ಯೂಟ್ಯೂಬ್ ಜಸ್ಟ್ ಸ್ಟಾರ್ಟ್ ಮಂತದ ವಿಡಿಯೋ ಪಾಡೊಂದುಲ್ಲರ ಸೊ ನಮ್ಮ ಒಂಜಿ 4 ಪಾಯಿಂಟ್ ನಮ್ಮ ನೆನಪು ದೇವಡು ಅವೇ ಅನ್ ಸುರು ಪಲ್ನಕನೆ ಒಂಜೇ ನಿಷಡಿ ಜಾಸ್ತಿ ವರ್ಕ್ ಮನ್ಪೋಡು ನಮ್ಮ ವಾ ಕೆಟಗರಿ ಪತ್ತೊಂದು ಅವೇ ಕೆಟಗರಿ ಜಾಸ್ತಿ ವಿಡಿಯೋ ಪಾಡೊಂದು ಪೋಡು ಬೊಕ್ಕ ಆಯ್ನಾತ್ ನಮ್ಮ ಸಿಂಪಲ್ ಸರ್ಚೇಬಲ್ ಟಾಪಿಕ್ ಅನ್ನು ಮಂತೊಂದು ಪೋಡು ಇವಂಡಲ ಸರ್ಚ್ ದ ಟಾಪಿಕ್ ಸೊ ಬ್ಲಾಗ್ ಸರ್ಚೇಬಲ್ ಟಾಪಿಕ್ ಅಂದು ಉಪ್ಪುಜಿ ಬಟ್ ಬಾಕಿ ಪೂರ ಒಂದಿಟ್ಟು ಸರ್ಚೇಬಲ್ ಟಾಪಿಕ್ ಉಪ್ಪುಂಡು ಸೊ ಅವೇನ್ ಮಂತೊಂದು ಪೋಡು ಹೌ ಟು ಮೇಕ್ ನಮ್ಮ ದುಂಬುದ ವಿಡಿಯೋ ಪಂತ ಅಂಚಿನಿ ಸರ್ಚೇಬಲ್ ಟಾಪಿಕ್ ನೇ ವಿಡಿಯೋ ಮಂತೊಂದು ಪೋಡು ಅಂಚಿನಿ ನಮ್ಮ ತಮ್ನೇಲ್ ನಮ್ಮ ವಿಡಿಯೋ ಪಾಡ್ದ ಆಲ್ರೆಡಿ ಸೊ ನಿಕು ತೂತು ಜಡ್ಡ ಪ್ಲೀಸ್ ಎನ್ನ ವಿಡಿಯೋಸ್ ಉಂಡು ತೂಲೆ ತಮ್ನೇಲ್ ನಮ್ಮ ಐನಾತ್ ಇಂಪ್ರೂವ್ ಮಂತೊಂದು ಪೋಡಾಪುಂಡು ಏನ ಮೇಯ್ನ್ ತಮ್ನೇಲ್ ಕ್ಲಿಕ್ ಅಂಡನೆ ನಮ್ಮ ವ್ಯೂಸ್ ಬರ್ಪುಂಡು ನಂಗೆ ಅಂಚೆ ಪಡೋದು ತಮ್ನೇಲ್ ಕ್ಲಿಕ್ಕೇಬಲ್ ಮಂತ ಬಿಡೋಡು ಎಡ್ಡೆ ಟೆಕ್ಸ್ಟ್ ಜಾಸ್ತಿ ಫುಲ್ ದಿಂಜದ್ ಬಿಡಂದೆ ಒಂಜಿ ಫೋಟೋ ಐಕ ತಕ್ಕ ಒಂಜಿ ಟೆಕ್ಸ್ಟ್ ಪಾರ್ದು ಎಡ್ಡೆ ಮಂತದ ಒಂಜಿ ತಮ್ನೇಲ್ ಮಂತ ಪಾಡೋಡು ಬೊಕೊಂಜಿ ನಮ್ಮ ಒಂಜಿ ಚಾಲೆಂಜ್ ಇದೆ ತಂದು ಪೋಡು ಒಂಜಿ ಸ್ವಲ್ಪ ದಿನಕ್ಕೂ ನಮ್ಮ ಒಂಜಿ ಸ್ವಲ್ಪ ದಿನನ ಅಥವಾ 100 ದಿನನ ಒಂಜಿ ಈತ್ ವಿಡಿಯೋ ಪಾಡುವೆ ಬಂದು ಒಂಜಿ ಚಾಲೆಂಜ್ ಇದೆ ತಂದು ಪೋಡು ದಯವಿಟ್ಟು ನಮಕ್ ಗೊತ್ತು ಪುಡು ನಮ್ಮ ಟೈಮಿಂಗ್ ಇಂಚ ಉಂಟು ಪೂರ ಪಂಡದು ಇತ್ತೆ ನಂಗೆ ಟೈಮಿಂಗ್ ಇತ್ತಂದಂಡ ವಾರಗು 4 ವಿಡಿಯೋ ಪಾಡೋಳಿಂದಲ್ಲ 4 ವಿಡಿಯೋ ಮಂತ್ ಪಾಡುನ ಪ್ಲಾನ್ ಮನ್ಪೋಡು ನಮ್ಮ ಸೊ ಅವೇ ಮಂತಂದು ಒಂಜಿ ಮೂಜಿ ತಿಂಗಳು ಸ್ವಲ್ಪ ದಿನ 100 ದಿನ ಮೂಜಿ ತಿಂಗಳು ಕಂಟಿನ್ಯೂ ಪಾಡೊಂದು ಪೋಂಡ ಐಟ್ ಒವ್ವಂಡಲ ಒಂಜಿ ವಿಡಿಯೋ ನಮ್ಮ ವೈರಲ್ ಆಪಿನ ಚಾನ್ಸಸ್ ಆಲ್ಮೋಸ್ಟ್ ಉಪ್ಪುಂಡು ಬೊಕ ಕೆಲವೇರು ಅಂಚನೆ ಮಲ್ತದ ವಿಡಿಯೋ ಪಾಡೊಂದು ಪೋಯಿರು ಬಟ್ ಅವು ಒಂಜಿ ವೈರಲ್ ಆಪಿನ ಸಮಯ ಬಂದಾಗ ಆಕುಲ್ ಕ್ವಿಟ್ ಮನ್ಪೋಯಿರು ಬೊಕ ಬುಡ್ಪೇರು ಹೆಂಗ್ ಬುಡ್ಚಿನ ಆಪುಜಿ ಪಂಡದು ಸೊ ಅಂಚ ಮನ್ಪಂದೆ ನಮ್ಮ ಪೇಷನ್ಸ್ ವೇಟ್ ಮನ್ಪೋಡು ನಮ್ಮ ವಿಡಿಯೋ ಪಾಡೊಂದು ಪೋಡು ಸೊ ಈ ವಿಡಿಯೋ ನಿಕ್ಲು ಕಡೆ ಮುಟ್ಟ ತೂವೊಂದುಳ್ಳರಿಂದ ಪಂಡದಂಡ ನಿಕ್ಲು ಸೀರಿಯಸ್ ಆದ ಉಳ್ಳರಿಂದ ಲೆಕ್ಕ ಯೂಟ್ಯೂಬ್ 2026 ಇಡು ಸೊ ಇಂಚಿನೇ ಬೇತೆ ಹೊಸ ವಿಡಿಯೋ ಲೇಗ ಬೋಡಾದ್ರ ನಿಕ್ಲು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪೊಲಿ ಖಾಲಿ ಮೋಟಿವೇಶನ್ ಪಂದತ್ ಅಂಡ ನಿಕ್ಲಿಗೆ ರಿಯಲ್ ಗೈಡ್ ಲೈನ್ಸ್ ತಿಕ್ಕುಡು ಕುಡಂಜಿ ಹೊಸ ವಿಡಿಯೋ ತಿಕ್ಕಗ ಕ್ರಿಯೇಟ್ ಮಂತೊಂದು ಪ್ಲೇ